Super movie. It's awesome. Super acting. ಬಾರಿ ಮೂವಿ ಒಂದು ಸೋಷಿಯಲ್ ಮೆಸೇಜ್ ಉಂಟು ಈ ಮೂವಿಡು ಬಾರಿ ಬೋಲದು ಮಾತಾಡ್ಬೋದು ತೂಗೋಡು ಸಪೋರ್ಟ್ ಮಾಡ್ತಾರೆ. Wonderful, wonderful. ಬಾರ್ಶೋಕ್ ಆತನು ಆಸ್ಕರ್ ಬಾಯ್ನ ಬಾರ್ಶೋಕದ ಆ್ಯಕ್ಟಿಂಗ್ ಮಸ್ತ್ ಶೋಕ್ ಆತಂಡ ಕೊಂಕಣಿ ಮೂವಿಡ್ ಮಸ್ತ್ ಒಂಜಿ ಜೋಕ್ಲ ಫ್ಯಾಮಿಲಿ ಮಾತ ಬಾತ ತೂಪಿನಂಚಿನ ಒಂಜಿ ಮೂವಿ ಸೆಂಟಿಮೆಂಟ್ ಮೂವಿ ಮಸ್ತ್ ಆಸ್ಕರ್ ಬಾಯ್ ಬಕ್ಕ ಅರ್ನ ಮಿಸ್ಸಸ್ನ ರೋಲ್ ಮಲ್ದಿನಕ್ಕೆ ಟೋಟಲ್ ಮೂವಿ ಮಸ್ತ್ ಎಡ್ಡ ಕಾನ್ಸೆಪ್ಟ್ ಬೇತೆ ಭಾಷೆ ಎಡ್ಲ ಬರಡಂದೆ ನಮಸ್ಕಾರ ಏರ್ ಮಾತನಲ್ಲ ಈ ಸಿನಿಮಾ ತೂತು ಜರ ದಯಮಲ್ತೆ ಬತ್ತ ತೂಲೆ ದಯಪಂಡ ಮಿನಿಮಮ್ ಆರ್ಟಿಸ್ಟ್ ನಾಕ್ಲೇನು ಯೂಸ್ ಮಾಡ್ತದೆ ಮಿನಿಮಮ್ ಆರ್ಟಿಸ್ಟ್ ನಾಕ್ಲೇನು ಯೂಸ್ ಮಾಡ್ತದೆ ಎಂಚ ಪೊರ್ಲದ ಸ್ಕ್ರಿಪ್ಟ್ ಮಲ್ಪೋಲಿ ಎಂಚ ಎಡ್ಡೆ ಸಿನಿಮಾ ಕೋರಲಿ ಪನ್ಪಿನ ಈ ಸಿನಿಮಾ ಪ್ರೂವ್ ಮಲ್ತದೆ ಸೊ ಯಾನ್ ಎಂಕಿತ ಬೇಜಾರಾದ ನಾನು ಈ ದಿನ ಈ ಸಿನಿಮಾ ತೂಜಾತ ಬಂದು ಈ ಸಿನಿಮಾ ತೂದು ಕಲ್ಪನಂಚಿನ ಮಸ್ತ್ ಉಂಡು ಎಸ್ಪೆಷಲಿ ಹೊಸ ಬೇರೆ ಸಿನಿಮಾ ಮಲ್ಪೆರ ಬಂದಾಗ ಅಥವಾ ನಮ್ಮ ತುಳು ಚಿತ್ರರಂಗದ ಆಡು ಅಥವಾ ಬೇತ ಚಿತ್ರರಂಗದ ಆಡಿ ಮಿನಿಮಮ್ ಆರ್ಟಿಸ್ಟ್ ಏನು ಬರ್ತದೆ ಇಂಚಂಚಿ ಸಿನಿಮಾ ಮಲ್ಪೊಳಿಂಜಿ ಎಲ್ಲ ಕತೆ ಏನು ಬರ್ತದೆ ಇಂಚ ಐಕೋ ಜಡ್ಡ ಪೊರ್ಲದ ಫ್ರೇಮ್ ಕೋರ್ಲಿ ಬಂದು ಈ ಸಿನಿಮಾದ ಕಲ್ಪೋಡಾಪು ದಯಮಲ್ತ ನಾಳೆ ಏರ್ಲ ಸಿನಿಮಾ ತೂದು ಜರಾಕಲು ದಯಮಲ್ತ ಬಲ್ಲೆ ಸಿನಿಮಾ ತೂಲೆ ಎಂಜಾಯ್ ಮಲ್ಪ ನಿಗ್ಲ ಮಸ್ತ್ ಇಷ್ಟ ಆಪಡು ಫ್ಯಾಮಿಲಿ ಸಮೇತ ತೂಲೆ ಫ್ಯಾಮಿಲಿ ಸಮೇತ ತೂಪಿನ ಸಿನಿಮಾ ಒಂದು ಥ್ಯಾಂಕ್ ಯು ಮೂವಿ ಎಡ್ಡೆ ಆತಂಡು ಎಡ್ಡೆ ಮೆಸೇಜ್ ಉಂಡು ಜೋಕ್ಲೇನು ನೆಗ್ಲೆಕ್ಟ್ ಮಲ್ತನ ಎಂಚಿನ ಆಪುಂಡು ಮನ್ಪುನ ಖಾಲಿ ಹಾಕ್ಲೆಗ್ ಪ್ರೀತಿ ಬೋಡು ಜೋಕ್ಲೆಗ್ ಅಂಚಿನ ಒಂದು ಎಡ್ಡೆ ಮೆಸೇಜ್ ಕೊಡ್ತಾರೆ ನೀಟ್ ಉಂಡು ಸಿನಿಮಾ ವಿನ್ಸಿನ ಮೆರಿಟನ ಬಕ್ಕ ವೀಣಾ ಇನಿ ಒಂಜಿ ಎಂಕಲ್ನ ಆಸ್ಕರ್ ಬಾಯ್ನ ಫಿಲ್ಮು ತೂಯರ ಬತ್ತ ಯಾನು ಫಸ್ಟ್ ಆಫ್ ಆಲ್ ಆಸ್ಕರ್ ಅಂಚನೆ ಇಡೀ ಟೀಮ್ ದಕ್ಕಡ ಸಾರಿ ಕೇನ್ವೆ ದಯಪಂಡ ಇಂಚಿನ ಒಂಜಿ ಎಡ್ಡೆ ಸಿನಿಮಾನ ಎಂಕ್ಲು ಈತ್ ಲೇಟ್ ಆತು ಅಂದು ಯಾನಕ್ಕಳ ಮಾತ ಟೀಮ್ ದಕ್ಕಡ ಸಾರಿ ಕೇನ್ವೆ ಸೊ ಎಂಕಲ್ ಪಂಡ ಆಸ್ಕರ್ ಎಂಕಲ್ನ ಒಂಜಿ ತುಳು ಚಿತ್ರರಂಗ ಕೋಸ್ಟಲ್ ವುಡ್ ಚಿತ್ರರಂಗದ ಒಂಜಿ ಕ್ಯಾಟ್ಕ ಪನ್ಪುನ ಸಂಸ್ಥೆದ ಒಂಜಿ ಸದಸ್ಯ ಅದು ಇನ್ನು ಒಂಜಿ ನಾಯಕ ನಟೆ ಅದು ಈ ಚಿತ್ರದ ಮುಖಾಂತರ ಬೈದೇರು ಭಾರಿ ಎಡ್ಡೆ ಸಿನಿಮಾ ಬಹುಶಃ ಸಿನಿಮಾದ ಥಿಯೇಟ್ರದಲ್ಲ ಪೊಗ್ಗನಾಗ ಈ ಭಾಷೆ ನಂಗೆ ಅರ್ಥ ಒಂದು ಆಡಲ ಒಂಜಿ ಪ್ರೀತಿದ ಮಿತ್ತ ಪೋಕ ಬಂದು ಕುಲ್ಯ ಬಟ್ ಇಡೀ ಸಿನಿಮಾ ದಾದ 2 ಕಾಲು ಗಂಟೆದ ಸಿನಿಮಾ ಉಂಡು ಓಲ್ಲ ಅಂಚ ಫೀಲ್ ಆತಿಜಿ ಭಾಷೆ ಬರ್ಪೂಜಿ ಬಂದು ಭಾರಿ ಅದ್ಭುತವಾದ ನಿರ್ದೇಶಕರು ಈ ಒಂಜಿ ಸಿನಿಮಾನ ಕಟ್ಟಿದೇರು ಸೊ ಪ್ರತಿಯೊರಿ ಕಲಾವಿದರನ್ನ ಅಭಿನಯ ಎಲ್ಲ ಭಾರಿ ಶೋಕ ಅದು ಮೂಡ್ದು ಬೈದಿನಿ ಎಲ್ಲಿಯ ಬಾಲನ ಕ್ಯಾರೆಕ್ಟರ್ ಆದಪ್ಪು ಅತಿ ಜನ ಬೊಡೆದಿನ ಕ್ಯಾರೆಕ್ಟರ್ ಆದಪ್ಪು ಅತಿ ಜನ ಆಸ್ಕರ್ನ ಕ್ಯಾರೆಕ್ಟರ್ ಅದು ಪ್ರತಿಯೊಂದು ಕ್ಯಾರೆಕ್ಟರ್ಲ ಭಾರಿ ಒಲ್ಪಲ ಒಂಜಿ ಅಭಾಸ ಅದು ಬೈಜಿ ಪಂಡ ಓವರ್ ಆ್ಯಕ್ಟಿಂಗ್ ಅಂದು ಒಲ್ಪಲ ತೋಜಿ ಏತ್ ಕತೆಗೆ ಏತ್ ಬೋಡ ಆತೆ ಭಾರಿ ಅದ್ಭುತವಾದ ಅಭಿನಯ ಮಲ್ದೇರು ಮಾತಾರಲ್ಲ ಸಿನಿಮಾ ನನಾತ ಜನಕ್ಕೆ ರೀಚ್ ಆವಡಿತ್ತಂಡು ಆಂಡ ದಯಮಲ್ತದ ಏರ್ ಮಾತ ಪಿಕ್ಚರ್ ತೂತಿ ಜರ ಐನತ್ ಬೇಗ ತೂಲೆ ನಿರ್ದೇಶಕರು ಮೆಲ್ವಿನ್ ಭಾರಿ ಶೋಕದ ಪ್ರಯತ್ನ ಬೈದರು ನಿರ್ಮಾಪಕ ತುಳುಟೆ ಕೊರಲಿ ಅದೇ ನಮಸ್ಕಾರ ಮಾತಾಡಂಗಿಲ್ಲ ಇತ್ತ ನಮ್ಮ ಪಿಕ್ಚರ್ ತೂದು ಬರ್ತೀನಿ ಹಿಂಗೆ ಭಾರಿ ಖುಷಿ ಅಂಡ್ ದಾಗಿನ ಬಂದಾಗ ದಾದ ಕತೆ ಪನಿಯರ ಪಿದಾಡ್ದಾರ ಆತೆ ಕತೆ ಉಂಡು ಇಡೀ ಸ್ಕ್ರೀನ್ ಪ್ಲೇ ತೂನಾಗ ಆ್ಯಂಡ್ ಒಂಜಿ ಬಾಲ್ಯದ ಮಿತ್ತು ಉಪ್ಪು ನಂಚಿನ ಕಾನ್ಸೆಪ್ಟ್ ಆ್ಯಂಡ್ ಓಲ್ಲ ಡೈವರ್ಷನ್ ಇಜ್ಜಿ ಕತೆ ದಾದ ಪನ್ನೋಡು ಅವೇನೇ ಪನ್ನೋದು ಸೊ ಖಾಲಿ ಹಿಂಗ ಕ್ಯಾಥಲಿಕ್ ಭಾಷೆ ಆತ ಅರ್ಥ ಆಪೋಜಿ ಬಟ್ ನಾನು ಕತೆ ಡ್ರೈವ್ ಮಲ್ತನು ಸೊ ಅಂಚ ಅದು ಖುಷಿ ಆ್ಯಂಡ್ ನನ್ನೊಂದು ಖುಷಿದ ವಿಷಯದ ಅದನ್ನು ಬಂದಾಗ ಒಂಜಿ ಮಸ್ತ್ ಜನ ಪಾತ್ರಜರು ತುಳುತ್ತದು ಕೊಂಕಣಿ ಬಟ್ ಒಂಜಿ ಮೂವಿ ಮಲ್ದೇರು ಆ್ಯಂಡ್ ಇಂದು ಇನಿಗೆ 49 days ಎಲ್ಲ 50 days ಆವನುಂಡು ಸೊ ದಿಟ್ಸ್ ಅ ಗುಡ್ ಥಿಂಗ್ ಸೊ ಅಂಚ ಕಂಗ್ರ್ಯಾಚುಲೇಷನ್ಸ್ ಟು ದ ಎಂಟೈರ್ ಟೀಮ್ ನಮಗೆ ಗೊತ್ತುಂಡು ಈ ಮೂವಿದ ಜಾಸ್ತಿ ಎಕ್ಸ್ಪೆಕ್ಟ್ ಮಲ್ಪರ ಅಬ್ಜಿ ಟೆಕ್ನಿಕಲಿ ಅವರು ಬಿಕಾಸ್ ನಮಗೆ ಒಂಜಿ ಬಜೆಟ್ದ ಕಾನ್ಸ್ಟೆಂಟ್ ಉಪ್ಪುನ್ ಆ್ಯಂಡ್ ಅವು ಅತ್ತಂದೆ ಒಂಜಿ ಎಡ್ಡೆ ಕಥೆನ ಪಂತರಿದ ಮನ ದಟ್ಸ್ ಗ್ರೇಟ್ ಮಸ್ತ್ ಖುಷಿ ಆ್ಯಂಡ್ ಆಸ್ಕರ್ ಬಾಯ್ನ ಭಾರಿ ಖುಷಿ ಆ್ಯಂಡ್ ಆ್ಯಕ್ಟಿಂಗ್ ಆ್ಯಂಡ್ ಎವ್ರಿಬಡಿ ಮಾತೆಲ್ಲ ಜಸ್ಟಿಸ್ ಕೊಡ್ತಾರೆ ಇವನ್ ದ ಕಿಡ್ ಮಾತೆಲ್ಲ ಅಂಚ ಸೊ ವಿಶಿಂಗ್ ದಮ್ ವೆರಿ ವೆರಿ ಆಲ್ ದ ಬೆಸ್ಟ್ ಆ್ಯಂಡ್ ಎಡ್ಡೆ ಅವರ್